ಶಾಂತಿ. ಮುರುಳಿದ ದಿನಾಂಕವಾದುಂಡು 8/3/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ ಮಧುರ ಬಾಬನ ಸಕಸನ್ ಪಡೆಯರೆ ಸುಗಂಧ ಭರಿತ ಪೂಕುಲಾಲೆ ಬೊಳ್ಪುಗು ಬೇಗಲಕದು ನೆನಪುಡು ಕುಳ್ದು ಪ್ರೀತಿರ್ದು ಬಾಬನ ಜೊತೆ ಮಧುರ ಮಧುರವಾದ ಪಾತರನ್ಲೆ. ಪ್ರಶ್ನೆ: ಬಾಬನ ಮಾತ ಜೋಕುಲು ನಂಬರ್ ವಾರ್ ನೆನಪು ಮಲ್ಪಿರು ಅಂಡ ಬಾಬಾ ಎಂಚಿನ ಜೋಕುಲೆನ್ ನೆನಪು ಮಲ್ಪಿರು? ಉತ್ತರ: ವಾ ಜೋಕುಲು ಮಸ್ತ್ ಮಧುರ ಆದುಲ್ಲೆರು, ಏರೆಗ್ ಸರ್ವಿಸ್ದ ಹೊರತು ಬೊಕ್ಕದಾಲ ತೋಜುನೆ ಇಜ್ಜಿ. ಮಸ್ತ್ ಪ್ರೀತಿರ್ದು ಬಾಬನ್ ನೆನಪು ಮಲ್ಪಿರು, ಖುಷಿಟ್ ಪ್ರೇಮದ ಕಣ್ಣೀರನ್ನು ಪಾಡುವೆರೋ ಅಂಚಿನ ಜೋಕುಲೆನ್ ಬಾಬಲ ಸಹ ನೆನಪು ಮಲ್ಪಿರು. ಬಾಬನ ದೃಷ್ಟಿ ಪೂತ ಕಡೆ ಪೋಪುಂಡು. ಇಂಚಿನ ಆತ್ಮ ಮಸ್ತ್ ಎಡ್ಡೆ ಅದುಂಡು. ಈ ಆತ್ಮ ಸರ್ವಿಸ್ ಇತ್ತಿನ ಕಡೆ ಬಲ್ತೊಂದುಪ್ಪೆರು, ಮಸ್ತ್ ಕಲ್ಯಾಣ ಮಲ್ಪೆರು ಪಂದ್ ಪನ್ಪೆರು. ಆಯ್ನಿರ್ದವರ ಬಾಬಾ ಅಂಚಿನಕ್ಲೆನ್ ನೆನಪು ಮಲ್ಪೆರು. ಓಂ ಶಾಂತಿ. ಬಾಬಾ ಕುಳಿದು ಆತ್ಮಲಿಗೆ ತೆರಿಪೆರು. ಶರೀರಲ ನೆನಪುಗು ಬರ್ಪುಂಡು, ಆತ್ಮಲ ನೆನಪುಗು ಬರ್ಪುಂಡು. ಶರೀರ ಇಜ್ಜಂದೆ ಆತ್ಮನು ನೆನಪು ಮಲ್ಪೆರೆ ಸಾಧ್ಯ ಇಜ್ಜಿ. ತೆರಿಯೊನಡಾಪುಂಡು ಈ ಆತ್ಮ ಎಡ್ಡೆ ಅದುಂಡು. ಮೊಕುಲು ಬಾಹ್ಯ ಮುಖಿಯಾದುಲ್ಲೇರು ಪಂಡ ಮನಸ್ಸನ್ನು ಪಿದೈದಿತ್ತೀರು. ಮೊಕುಲು ಈ ಪ್ರಪಂಚದ ಪರ್ಯಟನೆ ಮಲ್ಪೆರೆ ಇಷ್ಟ ಮಲ್ಪೆರು. ಮೊಕುಲು ಆ ಪ್ರಪಂಚನು ಮರೆತುದೇರು. ಸುರುಕು ಅಕಲ್ನ ನಾಮರೂಪ ಎದುರುಡು ಬರ್ಪುಂಡು. ಇಂಚಿನಕಲ್ನ ಆತ್ಮನು ನೆನಪು ಮಲ್ಪೊಡಾಪುಂಡು. ಇಂಚಿನಕಲು ಆತ್ಮ ಎಡ್ಡೆ ಸೇವೆ ಮಲ್ಪುಂಡು. ಇಂಚಿನಕಲ ಬುದ್ಧಿಯೋಗ ಬಾಬನ ಜೊತೆಯುಂಡು. ಮೊಕುಲೆಡ ಇಂಚಿಂಚಿನ ಗುಣಕುಲುಂಡು. ಸುರುಕು ಶರೀರದ ನೆನಪು ಬರ್ಪುಂಡು, ಐದು ಬೊಕ್ಕ ಆತ್ಮ ನೆನಪುಗು ಬರ್ಪುಂಡು. ಸುರುಕು ಶರೀರದ ನೆನಪೇ ಬರ್ಪುಂಡು. ಈತ್ ಮಲ್ಲ ಶರೀರಗು ಮಹಿಮೆ ಮಲ್ಪೊಡಾಪುಜಿ, ಆತ್ಮದ ಮಹಿಮೆನೆ ಮಲ್ಪೆರು. ಮೊಕಲ್ನ ಆತ್ಮ ಮಸ್ತ್ ಎಡ್ಡೆ ಸೇವೆ ಮಲ್ಪೊಡು. ಇಂಚಿನ ಆತ್ಮ ಮೊಕಲೆರ್ದಲ ಎಡ್ಡೆ ಅದುಂಡು ಪಂದ್ ಪನ್ಪೆರು. ಸುರುತ ಶರೀರನೇ ನೆನಪುಗು ಬರ್ಪುಂಡು. ಬಾಬಾ ಅಂತೂ ಮಸ್ತ್ ಆತ್ಮನು ನೆನಪು ಮಲ್ಪೊಡಾಪುಂಡು. ಶರೀರದ ಪುದರ್ ನೆನಪುಗು ಬರ್ಪುಜಿ, ಕೇವಲ ರೂಪ ಎದುರುಡು ಬರ್ಪುಂಡು. ಇಂಚಿನಕಲ್ನ ಆತ್ಮ ಪಂದ್ ಪಣ್ಣಾಗ ಶರೀರ ಅವಶ್ಯವಾದ ನೆನಪಾಪುಂಡು. ಎಂಚ ಈ ಬಾಬನ ಶರೀರಡು ಶಿವ ಬಾಬಾ ಬರ್ಪೆರು ಪಂದ್ ತೆರಿವೆರು. ಬಾಬಾ ಅಂಬರ್ನ ಶರೀರಡು ಉಳ್ಳೇರು ಪಂದ್ ತೆರಿದುಂಡು. ಐದವರ ಶರೀರ ಅವಶ್ಯವಾದ ನೆನಪಾಪುಂಡು. ಕೇವಲ ಜೋಕುಲು ಕೇನ್ವೆರು, ಎಂಕುಲು ಈ ಎಂಚ ನೆನಪು ಮಲ್ಪುನವು? ಶಿವಬಾಬನು ಬ್ರಹ್ಮನ ಶರೀರಡು ನೆನಪು ಮಲ್ಪುನನೆ ಅತ್ತಂಡ ಪರಮಧಾಮಡು ನೆನಪು ಮಲ್ಪುನನೆ? ಮಸ್ತ್ ಜನಕ್ಕೆ ಈ ಪ್ರಶ್ನೆ ಉದ್ಭವ ಆಪುಂಡು. ಇಂದಕ್ಕೆ ಬಾಬಾ ತೆರಿಪೇರು, ಶರೀರ ಅವಶ್ಯವಾದ ನೆನಪುಗು ಬರ್ಪುಂಡು ಅಂಡ ಆತ್ಮನೆ ನೆನಪು ಮಲ್ಪುಡು. ಸುರುಕು ಶರೀರ ಐದು ಬೊಕ್ಕ ಆತ್ಮ. ಬಾಬಾ ಅಂಬೇರ್ನ ಶರೀರಡು ಕುಲ್ದೇರು. ಐದವರ ಶರೀರ ಅವಶ್ಯವಾದ ನೆನಪುಗು ಬರ್ಪುಂಡು. ಇಂಚಿನ ಶರೀರದ ಆತ್ಮಡು ಈ ಗುಣಕುಲುಂಡು ಪಂದ್ ಪನ್ಪೆರು. ಏನನು ಏರು ನೆನಪು ಮಲ್ಪೆರು? ಅಕ್ಲೆ ಏರಡ ಮಸ್ತ್ ಗುಣಕುಲುಂಡು, ವಾ ವಾ ಪೂಟು ಸುಗಂಧ ಉಂಡು ಪಂದ್ ಬಾಬಾ ತೂವೊಂದುಪ್ಪೆರು. ಮಾತೆರೆಗ್ಲ ಪೂತ ಜೊತೆ ಪ್ರೀತಿ ಇಪ್ಪುಂಡು. ಪೂಗುಚ್ಚನು ಮಲ್ಪೆರು. ಐಟ್ ರಾಜ ರಾಣಿ ಪ್ರಜೆ ಬೇತೆ ಬೇತೆ ಪೂ ಇರೆ ಇಂಚಿನ ಮಾತಲ ಸೇರ್ದುಂಡು ಪಂಡ ಇಂಚಿನ ಮಾತನೆಲ್ಲ ಸೇರ್ಸದು ಮಲ್ಪೆರು. ಬಾಬನ ದೃಷ್ಟಿ ಪೂತ ಕಡೆ ಪೋಪುಂಡು. ಇಂಚಿನ ಆತ್ಮ ಮಸ್ತ್ ಎಡ್ಡೆ ಅದುಂಡು, ಮಸ್ತ್ ಸರ್ವಿಸ್ ಮಲ್ಪುಂಡು. ಆತ್ಮಾಭಿಮಾನಿಯಾದ ಬಾಬನು ನೆನಪು ಮಲ್ಪೆರು. ಓಡ್ಯಾಂಡಲ ಸೇವೆ ತುಯ್ಯೆರಡ ಬಲ್ತೊಂದು ಪೋಪೆರು ಪಂದ್ ಬಾಬಲ ಸಹ ಪನ್ಪೆರು. ಆತ್ ಸೇವೆ ಮಲ್ತುಲ ಸಹ ಬೊಲ್ಪುಗು ಲಕದು ನೆನಪುಡು ಕುಲ್ನಾಗ ಏರೇನು ನೆನಪು ಮಲ್ಪೊಲಿ? ಶಿವಬಾಬನ ಪರಮಧಾಮಡು ನೆನಪುಗು ಬರ್ಪೆರೋ ಅತ್ ಮಧುಬನ ತಕುಲು? ಬಾಬನ ನೆನಪಂತು ಬರ್ಪುಂಡತ್ತೆ. ಮೊಕ್ಲೆಡ ಶಿವ ಬಾಬಾ ಉಳ್ಳೇರು. ದಯಪಂಡ ಬಾಬಾ ಅಂತೂ ಇತ್ತೆ ತೀರ್ಥಗೆ ಬತ್ತು ಬಿಡ್ತೇರು. ಮುರುಳಿನ ಪಣೊಂದು ಬೈದೇರು. ಬೇರೆಗ್ ತಮ್ಮ ಇಲ್ಲ ಅಂತೂ ಒವ್ವೆ ಕೆಲಸ ಒಪ್ಪುಜಿ ಪಂಡ ಇಲ್ಲಲಂತೂ ಒವ್ವೆ ಕೆಲಸ ಒಪ್ಪುಜಿ. ಐದವರ ಅಲ್ಪ ಪೋದು ಎಂಚಿನ ಮಲ್ಪೆರು? ಈ ಶರೀರೊಡೆ ಪ್ರವೇಶ ಮಲ್ಪೆರು. ಐನೆಡ್ದವರ ಸುರುಕು ಅವಶ್ಯವಾದ ಶರೀರದ ನೆನಪು ಬರ್ಪುಂಡು. ಐದು ಬೊಕ್ಕ ಆತ್ಮ ಮಿಂಚಿನಕಲ್ನ ಶರೀರಡು ವಾ ಆತ್ಮ ಉಂಡೋ ಅವು ಮಸ್ತ್ ವಿಶೇಷವಾಯಿನ ಬಾಲೆ ಅದುಂಡು. ಅರೆಗು ಸೇವೆದ ಹೊರತು ಬೊಕ್ಕದಾಲ ತೋಜುಜಿ. ಮಸ್ತ್ ಮಧುರವಾದುಲ್ಲೇರು, ಮಸ್ತ್ ನೆನಪು ಮಲ್ಪೆರು ಪಂದ್ ಬಾಬಾ ತೂಪೆರು. ಬಂಧನಡುಪ್ಪುನ ಜೋಕುಲು ಮಸ್ತ್ ಎಡ್ಡಕುಲಾದುಲ್ಲೇರು, ಮಸ್ತ್ ನೆನಪು ಮಲ್ಪೆರು ಪಂದ್ ಬಾಬಾ ತೂಪೆರು. ಬಂಧನಡು ಉಪ್ಪುನ ಜೋಕ್ಲೆಗೆ ವಿಕಾರಗಾದ ಎತ್ತುಂಜಿ ಪೆಟ್ಟು ಬೂರುಂಡು. ಏತು ಪ್ರೇಮರ್ದು ನೆನಪು ಮಲ್ಪೆರು. ಏಪ ಮಸ್ತ್ ನೆನಪು ಮಲ್ಪೆರು ಅಪಗ ಖುಷಿಟ್ಟು ಪ್ರೇಮದ ಕಣ್ಣೀರು ಬತ್ತದು ಬಿಡ್ಪುಂಡು. ಕೆಲ ಕೆಲವೊಂದ್ಸರಿ ಆ ಕಣ್ಣೀರು ತಿರ್ತುಗು ಬೂರುಂಡು. ಬಾಬಾಗ ಬೊಕ್ಕ ದಾಲ ಕೆಲಸ ದಾದ ಕೆಲಸ ಉಂಡು. ಮಾತೆರನ್ಲ ನೆನಪು ಮಲ್ಪೆರು. ಮಸ್ತ್ ಜೋಕುಲು ನೆನಪಾಪೆರು. ಇಂಚಿನಕಲ ಆತ್ಮಡು ಶಕ್ತಿ ಇಜ್ಜಿ. ಬಾಬನ ನೆನಪು ಮಲ್ಪುಜೆರು ಏರೆಗ್ಲ ಸುಖ ಕೊರ್ಪುಜೆರು ಮೊಕುಲು ತಮ್ಮ ಕಲ್ಯಾಣನೆ ಮಲ್ತೊನುಜೆರು ಪಂದ್ ಬಾಬಾ ಇಂದೇನೆ ಪರಿಶೀಲನೆ ಮಲ್ತೊನುವೆರು. ನೆನಪು ಮಲ್ಪುನವು ಪಂಡ ಸಕಾಸ್ ಕೊರ್ಪುನವು. ಆತ್ಮದ ಸಂಬಂಧ ಪರಮಾತ್ಮನ ಜೊತೆ ಉಪ್ಪುಂಡತ್ತೆ. ಇಂಚಿನ ದಿನಲ ಬರ್ಪುಂಡು ಏಪ ಜೋಕುಲು ಮಸ್ತ್ ಯೋಗಡುಪ್ಪೆರು ಮೊಕುಲ ಸಹ ಏರನೆ ನೆನಪು ಮಲ್ಪೆರು ಪಂದಿತ್ತಂಡ ತಕ್ಷಣ ಸಾಕ್ಷಾತ್ಕಾರ ಆಪುಂಡು. ಆತ್ಮ ಇಲ್ಲೇ ಬಿಂದುವಾದುಂಡು. ಒಂಜಿ ವೇಳೆ ಆಯ್ತ ಸಾಕ್ಷಾತ್ಕಾರ ಅಂಡಲ ಸಹ ಐನ್ ಏರ್ಲ ತೆರಿಯೊನುಜೆರು. ಶರೀರನೇ ನೆನಪುಗು ಬರ್ಪುಂಡು. ಆತ್ಮ ಸೂಕ್ಷ್ಮವಾದುಂಡು ಅಂಡ ನೆನಪು ಮಲ್ಪುನಿರ್ದವರ ಪಾವನ ಒಂದು ಪೋಪುಂಡು. ಪೂತೋಟೋಡು ಮಸ್ತ್ ಪ್ರಕಾರದ ಪೂಕುಲುಂಡು. ಬಾಬಾ ತೂಪೆರು ಇಂದು ಮಸ್ತ್ ಸುಗಂಧ ಭರಿತ ಪೂಕುಲಾದುಂಡು. ಇಂದು ಈತೊಂಜಿ ಇಜ್ಜಿ ಐರ್ದವರ ಪದವಿಲ ಕಡಿಮೆ ಆಪುಂಡು. ಬಾಬಾಗೆ ಏರು ಸರಿ ಸಹಯೋಗಿ ಆದುಪ್ಪೆರೋ ಅಕುಲೆ ಶ್ರೇಷ್ಠ ಪದವಿನ ಪಡೆಪೆರು. ಅಕುಲು ಬಾಬನ ನೆನಪು ಮಲ್ತೊಂದುಪ್ಪೆರು. ಬ್ರಾಹ್ಮಣರದ್ದು ವರ್ಗಾವಣೆಯಾದ ದೇವತೆ ಆಪೆರು. ಮೊಕುಲು ದೈವಿ ಪೂಕುಲಾದುಲ್ಲೆರೆ ಅತ್ ಅಸುರಿ ಪೂಕುಲಾದುಲ್ಲೆರೆ ಪನ್ಪುನ ವರ್ಣನೆನು ಸಂಗಮಡೆ ಮಲ್ಪೆರೆ ಸಾಧ್ಯ. ಪೂಕುಲಂತೂ ಮಾತೆರ್ಲಾದುಲ್ಲೆರು. ಆಂಡ ಇಂದೆಟ್ ಮಸ್ತ್ ಪ್ರಕಾರ ಉಂಡು. ಬಾಬಲ ನೆನಪು ಮಲ್ತೊಂದುಪ್ಪೆರು. ಶಿಕ್ಷಕರು ತಮ್ಮ ವಿದ್ಯಾರ್ಥಿನ ನೆನಪು ಮಲ್ಪೆರತ್ತೆ. ಮೊಕುಲು ಕಡಿಮೆ ಓದುವೆರು ಪಂದು ಮನಸ್ಸುಡು ತೆರಿವೆರು. ಅಂಚನೆ ಮೊಕುಲು ಬೇರು ಬಾಬಲಾದುಲ್ಲೆರು ಶಿಕ್ಷಕಲಾದುಲ್ಲೆರು. ಬಾಬಂತೂ ಆದೇ ಉಳ್ಳೆರು. ಅಂಡ ಶಿಕ್ಷಕರನ ಪಾತ್ರ ಹೆಚ್ಚಾದ ನಡಪುಂಡು. ಶಿಕ್ಷಕರು ಪ್ರತಿನಿತ್ಯಲ ಓದವೊಂದುಲ್ಲೆರು ಓದಾವಡಾಪುಂಡು. ಈ ವಿದ್ಯೆದ ಶಕ್ತಿ ಇರದೆ ಅಂಚಿನ ಪದವಿನ ಪಡೆಪೆರು. ಬೊಲ್ಪುದ ಸಮಯಡು ನಿಕುಲು ಮಾತ ಸಹೋದರ ಬಾಬಾನ ನೆನಪುಡು ಕುಲ್ದುಪ್ಪರು. ಅವು ನೆನಪುದ ಸಬ್ಜೆಕ್ಟ್ ಆದುಂಡು. ಐದು ಒಕ್ಕ ಮುರುಳಿ ನಡಪುಂಡು. ಇದು ವಿದ್ಯೆದ ಸಬ್ಜೆಕ್ಟ್ ಆದುಂಡು. ಮುಖ್ಯವಾಯಿನ ಯೋಗ ಬೊಕ್ಕ ವಿದ್ಯಾಭ್ಯಾಸವಾದುಂಡು. ಐಕ್ ಜ್ಞಾನ ಬೊಕ್ಕ ವಿಜ್ಞಾನ ಪಂದು ಪನೊಡಾಪುಂಡು. ಇಂದು ಜ್ಞಾನ ಬೊಕ್ಕ ವಿಜ್ಞಾನ ಭವನವಾದುಂಡು. ಮುಲ್ಪ ಬಾಬಾ ಪತ್ತದ ಕಲ್ಪದ ಕೊರ್ಪೆರು. ಜ್ಞಾನೊರ್ದು ಇಡೀ ಸೃಷ್ಟಿದ ಜ್ಞಾನ ತೆಗೆದು ಬಿಡ್ಪುಂಡು. ವಿಜ್ಞಾನ ಪಂಡ ನಿಕುಲು ಯೋಗಡುಪ್ಪರು. ಐನರ್ದವರ ಪಾವನ ಆದು ಬಿಡ್ಪರು. ನಿಕುಲೆಗ್ ಇಂದಿತ ಅರ್ಥ ತೆರಿದುಂಡು. ಬಾಬಾ ಸದಾ ಜೋಕ್ಲೆನ್ ತೂವೊಂದುಪ್ಪೆರು. ಆತ್ಮಾಭಿಮಾನಿಲು ಆಪುನೇರ್ದವರನೆ ಭೂತಲು ಬುಡ್ದು ಪೋಪುಂಡು. ಮಾತೆರ್ನಲ ಭೂತಲು ಬೇಗನೆ ಬುಡ್ದು ಪೋಪುಂಡು ಪಂದು ಪಂಡ್ರೆ ಸಾಧ್ಯ ಇಜ್ಜಿ. ಲೆಕ್ಕಾಚಾರ ಏಪ ಸಮಾಪ್ತಿಯಾದುಪ್ಪುಂಡು. ಐದು ಬೊಕ್ಕ ನಡವಳಿಕೆದ ಅನುಸಾರನೆ ಪದವಿನ ಪಡೆಪೆರು. ನನೊಂಜಿ ತರಗತಿಗೆ ವರ್ಗಾವಣೆ ಆಪೆರು. ಈ ಪ್ರಪಂಚದ ವರ್ಗಾವಣೆ ತೀರ್ಥಿಗೆ ಪೋಪುಂಡು. ಬೊಕ್ಕ ನಿಕುಲು ನಾವು ಮಿತ್ತು ಬರ್ಪುಂಡು. ಏತೊಂಜಿ ಅಂತರ ಉಂಡು. ಅಕುಲು ಕಲಿಯುಗಿ ಏನಿನು ಜತ್ತೊಂದು ಪೋಪೆರು. ಬೊಕ್ಕ ನಿಕುಲು ಪುರುಷೋತ್ತಮ ಸಂಗಮಿಗೆ ಬ್ರಾಹ್ಮಣರು ಏನಿನು ಮಿತ್ತು ಪೋಂದು ಒಪ್ಪರು. ಪ್ರಪಂಚವಂತೂ ಇಂದುವೇ ಆದುಂಡು. ಆಂಡ ಇಂದು ಕೇವಲ ಬುದ್ಧಿದ ಕೆಲಸವಾದುಂಡು. ಎಂಕುಲು ಸಂಗಮಯುಗಿ ಆದುಲ್ಲ ಪಂದು ನಿಕುಲು ಪನ್ಪರು. ಪುರುಷೋತ್ತಮ ಆದ್ ಮಲ್ಪೆರೆ ಬಾಬನೆ ಬರಡಾಪುಂಡು. ಇತ್ತೆ ನಿಕಲೆಗಾದ ಈ ಪುರುಷೋತ್ತಮ ಸಂಗಮಯುಗವಾದುಂಡು. ಒರಿನವು ಮಾತೆಲ್ಲ ಘೋರ ಅಂಧಕಾರಡುಲ್ಲೆರು. ಅಕುಲು ಭಕ್ತಿನ ಮಸ್ತ್ ಎಡ್ಡೆ ಪಂದು ತೆರಿವೆರು. ದಾಯೆ ಅಕ್ಲೆಗ್ ಜ್ಞಾನನೆ ಗೊತ್ತಿಜ್ಜಿ. ನಿಕಲೆಗಿತ್ತ ಜ್ಞಾನ ತಿಕ್ಕದು ನಾಯಿನೆಡ್ದವರ ನಿಕುಲು ತೆರಿಯೋನವರು. ಜ್ಞಾನದ ಒಂಜಿ ಚಿಟಿಕೆರ್ದು ಅರ್ಧ ಕಲ್ಪೊಗಾದ ಎಂಕುಲು ಮಿತ್ತು ಪೋಪ ಕುಡ ಮುಲ್ಪ ಜ್ಞಾನದ ಪಾತೆರ್ಲ ಉಪ್ಪುಜಿ. ಇಂದು ಮಾತ ಪಾತೆರನು ಮಹಾರಥಿ ಜೋಕುಲೆ ಧಾರಣೆ ಮಲ್ಪೆರೆ ಮಲ್ತದು ಬೇತೆಕ್ಲೆ ತೆರಿಪೊಂದುಪ್ಪೆರು. ಒರಿನಕುಲು ಮುಲ್ಪೊರ್ದು ಪಿದೈಗ್ ಪೋಯೆರಡ ಮಾತಲ ಸಮಾಪ್ತಿ ಆಪುಂಡು. ಕರ್ಮ ಅಕರ್ಮ ವಿಕರ್ಮದ ರಹಸ್ಯನು ಭಗವಂತನೇ ತೆರಿಪವೆರು. ಇಂದು ಕಲ್ಪದ ಸಂಗಮಯುಗವಾದುಂಡು. ಇತ್ತೆ ಪರತ್ ಪ್ರಪಂಚ ಸಮಾಪ್ತಿಯಾದ ಹೊಸ ಪ್ರಪಂಚ ಸ್ಥಾಪನೆ ಆಯರುಂಡು. ವಿನಾಶಲ ಸಹ ಎದುರುಡು ಉಂತುದುಂಡು. ನಿಕುಲು ಸಂಗಮಯುಗೊಟ್ಟು ಉಂತುದರು. ಬೊಕ್ಕ ಮನುಷ್ಯರಿಗಿತ್ತೆ ಕಲಿಯುಗ ನಡತೊಂದುಂಡು. ಏತು ಘೋರ ಅಂಧಕಾರ ಉಂಡು. ತೀರ್ಥಿಗೆ ಜತೊಂದೆ ಉಪ್ಪೆರು. ಕೆಲವರಂತೂ ಬೇತಕ್ಲೇನು ಬೂರ್ಪೆರೆ ನಿಮಿತ್ತೆರ್ಲಾಪೆರು. ಅಕುಲೇ ರಾವಣ ಆದುಲ್ಲೆರು. ವಾಸ್ತವಡು ಈ ಸಭೆಟ್ ಪತಿತೇರು ಕುಲ್ಲೆರ ಸಾಧ್ಯ ಇಜ್ಜಿ. ಪತಿತೇರು ವಾಯುಮಂಡಲನು ಹಾಲು ಮಲ್ಪೆರು. ಒಂಜಿ ವೇಳೆ ಏರಾಂಡಲ ಮುಚಿದ್ದಿ ಒಂದು ಕುಲ್ಲಿಯರಡ ಅಕಲೆಗ್ ಪೆಟ್ಟು ಬುರುಂಡು. ಒರಾನೆ ಬುಡ್ದು ಬುಡ್ಪೆರು. ಈಶ್ವರ್ಯ ಸಭೆಟ್ ದೈತ್ಯರು ಬತ್ತದ ಕುಲ್ಲಿಯರಡ ತಕ್ಷಣ ತೆರಿಯುಂಡು. ಕಲ್ಲು ಬುದ್ಧಿಯಂತೂ ಆದೇ ಉಲ್ಲೆರು. ಆಂಡ ನಲ್ಲ ಕಲ್ಲು ಬುದ್ಧಿ ದಾಖಲಾದ ಬುಡ್ಪೆರು. ಒಂಜೆಕ್ ನೂದೆತ್ತಾಟ ಶಿಕ್ಷೆಯಾಪುಂಡು. ನಲ್ಲ ಅಕ್ಲೆನ್ ನಷ್ಟ ಮಲ್ತೊನೆರು. ಮೊಕಲೆಗ್ ತೆರಿಯುಂಡೆ ಪಂದು ತೂಕ ಪಂದು ನೆನಪೇರು. ಎಂಕ್ಲೆಗ್ ದಾದಾಪುಂಡು ಎಂಚಿನ ಮಲ್ಪೆರೋ ಅವು ಐನ್ ಪಡೆಪುನಕುಲು ಎಂಕುಲು ಐನ್ ತೆರಿಯುನ ಅವಶ್ಯಕತೆ ಇಜ್ಜಿ. ಬಾಬನೊಟ್ಟಿಗೆ ಸದಾ ಸತ್ಯವಾದುಪ್ಪೊಡು. ಸತ್ಯದೊಟ್ಟಿಗೆ ನರ್ತನ ಮಲ್ಪುಲೆ. ಸತ್ಯವಾದಿತ್ತೆರಡ ತಮ್ಮ ರಾಜಧಾನಿಯಡ್ಲ ನರ್ತನ ಮಲ್ಪೆರು. ಬಾಬನೆ ಸತ್ಯವಾದಿತ್ತೆರಡ ಐದವರ ಪಂಡ ಬಾಬನೆ ಸತ್ಯವಾದುಲ್ಲೆರು. ಐದವರ ಜೋಕುಲ ಸಹ ಸತ್ಯವಂತರಾವಡು. ಶಿವಬಾಬಾ ಒಲ್ಪೊಲ್ಲೆರು ಪಂದು ಬಾಬಾ ಕೇನುವೆರು. ಅಪಗ ಬೆರಡ ಉಳ್ಳೆರು ಪಂದು ಪನ್ಪೆರು. ಪಂಡ ಪರಮಧಾಮನು ಬುರ್ದು ದೂರ ದೇಶಡು ಉಪ್ಪುನಾರು ಪರದೇಶಡು ಬತ್ತೇರು. ಆರು ಇತ್ತೆ ಮಸ್ತ್ ಸೇವೆ ಮಲ್ಪೊಡಾಪುಂಡು. ಬಾಬಾ ತೆರಿಪೇರು ಜೋಕುಲು ಯಾನ್ ಮುಲ್ಪ ಪಗಿಲು ರಾತ್ರಿ ಸೇವೆ ಮಲ್ಪೊಡಾಪುಂಡು. ಸಂಧಿಯ ಸೇರಿಗೆ ಭಕ್ತರಿಗೆ ಸಾಕ್ಷಾತ್ಕಾರ ಮಲ್ಪೊಡಾಪುಂಡು. ಮುಲ್ಪನೆ ಸೇವೆ ಇಪ್ಪುಂಡು. ಪರಮಧಾಮಡು ಒವ್ವೆ ಸೇವೆ ಇಪ್ಪುಜಿ. ಸೇವೆ ಇಜ್ಜಂದೆ ಬಾಬಾಗ ಸುಖ ಆದುಪ್ಪುಜಿ. ಇಡೀ ಪ್ರಪಂಚದ ಸೇವೆ ಮಲ್ಪೊಡಾಪುಂಡು. ಬಾಬನೆ ಬಲೆ ಪಂದ್ ಮಾತೆರ್ಲ ಲೆಪ್ಪೇರು. ಆಯ್ನದವರ ಬಾಬಾ ತೆರಿಪೇರು ಯಾನ್ ಈ ರಥದ ಬರ್ಪೆ. ಇಂದಕ್ಕೆ ಬದಲಾದ ಅಕಲು ಕುದುರೆ ಗಾಡಿನ ರುಚಿಪದೇರು. ಅಂದ ಕುದುರೆ ಗಾಡಿಡ್ ಕೃಷ್ಣೆ ಎಂಚ ಕುಲ್ಲು ಕುಲ್ಲುವೆ. ಕುದುರೆದ ಗಾಡಿಡ್ ಕುಲ್ಲೆರೆ ಒವ್ವೆ ಆಸೆ ಉಪ್ಪುಜಿ. ದೇಹಿ ಅಭಿಮಾನಿ ಬೊಕ್ಕ ದೇಹಾಭಿಮಾನಿ ಆಪುನ ಪಾತೆರ ಸಂಗಮೆಗೊಟ್ಟೆ ನಡಪುಂಡು. ಬೊಕ್ಕ ಬಾಬನವರತ್ ಈ ಪಾತೆರನು ಬೇತೇರ್ಲ ತೆರಿಪೇರೆ ಸಾಧ್ಯಜ್ಜಿ. ನಿಕುಲಿತ್ತೆ ತೆರಿಯೊಂದರು ಸುರುಕು ತೆರಿದಿಜ್ಜಂಡು. ಒವಾಂಡಲ ಗುರು ತೆರಿಪೇರೆದಾನೆ. ಗುರುಕುಲೇನಂತೂ ಏತೊಂಜಿ ಜನಕ್ಲೇನು ಮಲ್ತೊಂದೇರು. ಏರ್ಲ ನಿಕಲಿಗೆ ಕಲ್ಪಾಯಿಜೇರು. ಏತೊಂಜಿ ಜನಕುಲು ಗುರುಕುಲೇನು ಮಲ್ತೊನೇರು. ಎರಡಾಂಡಲ ಶಾಂತಿದ ಮಾರ್ಗ ತಿಕ್ಕೊಂಡು ಬಂದು ತೆರಿವೇರು. ಬಾಬಾ ತೆರಿಪೇರು ಶಾಂತಿದ ಸಾಗರ ಅಂತೂ ಒರಿ ಬಾಬನೇ ಆದುಲ್ಲೇರು. ಆರು ಜೊತೆ ಲೆತ್ತೊಂದು ಪೋಪೇರು. ಸುಖಧಾಮ ಶಾಂತಿಧಾಮದ ಬಗ್ಗೆ ಏರೆಗ್ಲ ಗೊತ್ತೇ ಇಜ್ಜಿ. ಕಲಿಯುಗೊಟ್ಟು ಶೂದ್ರ ವರ್ಣವುಂಡು. ಪುರುಷೋತ್ತಮ ಸಂಗಮೆಗೊಟ್ಟು ಬ್ರಾಹ್ಮಣ ವರ್ಣವುಂಡು. ಈ ವರ್ಣುಲ್ಲ ಸಹ ನಿಕಲ್ನ ಹೊರತು ಏರ್ಲ ತೆರಿಜೇರು. ಮುಲ್ಪ ಕೇನ್ವೇರು ಕುಡ ಪಿದೈಗ್ ಪೋನಗ ಮಾತೆಲ್ಲ ಮರೆತು ಪೋಪೇರು. ಧಾರಣೆ ಆಪುಜಿ. ಆಯ್ನದವರ ಬಾಬಾ ತೆರಿಪೇರು ಒಲ್ಪನೆ ಪೋಪರಂದಿತ್ತಂಡ ನಿಕಲ್ನ ಕೈತಲ್ ಬ್ಯಾರ್ಜಿ ಉಪ್ಪಡು. ಇಂದೆಟ್ಟು ಸಂಕೋಚದ ಪಾತೆರಿಜ್ಜಿ. ಇಂದೇನು ಬಾಬಾ ಕಲ್ಯಾಣಗಾದೆ ಮಲ್ಪದೇರು. ಏರೆಗ್ ತೆರಿಪಲೆ ಏರೆಗೆ ತೆರಿಪಲೆ ಇಂದೇನು ಕೊರ್ಪೇರು ಪಂದಿತ್ತಂಡ ಪಂಡ ಇಂದೇನು ತೆರಿಪದು ಕೊರ್ಪೇರು ಪಂದಿತ್ತಂಡ ಅಕ್ಲೆಡ ಏರಾಂಡಲ ಮಂದ ಬುದ್ಧಿ ತಕ್ಲಿತ್ತಂಡ ಇಂದೆ ಕಾದು ನಿಕಲಿಗೆ ಖರ್ಚು ಆದುಪ್ಪುಂಡು ಪಂದು ಕೇನು ಪನ್ಪೇರು. ಅಪಗ ತೆರಿಪಲೆ ಖರ್ಚಂತ ಆಪುಂಡು. ಇಂದು ಬಡವರಿಗಾದು ಉಚಿತವಾದುಂಡು. ಇನ್ನೇನು ಧಾರಣೆ ಮಲ್ತೆರಡ ಶ್ರೇಷ್ಠ ಪದವಿಯನ್ನು ಪಡೆಯುಲಿ. ಬಡವರನ ಕಾಯ್ತಲ್ ಕಾಸು ಇಜ್ಜಿ ಬಂದಿತ್ತಂಡ ಇಂಚಿನ ಮಲ್ಪೇರು. ಕೆಲವರನ ಕಾಯ್ತಲ್ ಕಾಸು ಉಪ್ಪುಂಡು ಅಂಡ ಜೀವನ ಆದುಪ್ಪೇರು. ಬ್ರಹ್ಮ ಬಾಬಾ ಮಾತೆಲ್ನ ನಿಜ ಜೀವನಡು ಮಲ್ತು ತೊಜ್ಪವೇರು. ನಿಕುಲೆ ಮಾತೆಲ್ನ ಸಂಭಾಲನೆ ಮಲ್ಪಲೆ ಪಂದು ಮಾತೆಯರಿಗೆ ಮಾತೆಲ್ನ ಅರ್ಪಣೆ ಮಲ್ತು ಬಿಡ್ತೇರು. ದೇಪಂಡ ಅಂತ್ಯುಡು ಇಂಚಿನಲ್ಲ ನೆನಪು ಬರ್ರೆ ಬಲ್ಲಿ ಪಂದು ಈ ಜ್ಞಾನ ತಿಕ್ಕುದುಂಡು. ಅಂತ್ಯಕಾಲೋಡು ಏರು ಸ್ತ್ರೀ ನೆನಪು ಮಲ್ತೆರಡ ಮಲ್ಪೇರು ಪನ್ಪುನ ಪಾತೆರುಂಡು. ಮಲ್ಲ ಮಲ್ಲ ಇಲ್ಲು ಇಂಚಿನಕುಲು ತೆರಡ ಅವಶ್ಯವಾದ ನೆನಪು ಬರ್ಪುಂಡು. ಆಂಡ ಒಂತೆ ಜ್ಞಾನ ಕೇಂಡಲ ಸಹ ಪ್ರಜೆಕ್ಲೆಡ್ ಬರ್ಪೇರು. ಬಾಬಂತು ಬಡವರನ ಬಂಧುವಾದುಲ್ಲೇರು. ಕೆಲ ಕೆಲವರನ ಕೈತಲ್ ಕಾಸು ಇತ್ತನಲ್ಲ ಸಹ ಜಿಪುನಾಪೇರು. ಶಿವಬಾಬಾ ಸುರುತ್ತ ವಾರಸ್ದಾರ ಬಾಲೆ ಆದುಲ್ಲೇರು ಪನ್ಪುನೇನು ತೆರಿಯುಜೀರು. ಭಕ್ತಿ ಮಾರ್ಗೊಡ್ಲ ಸಹ ಭಗವಂತನ ವಾರಸ್ದಾರ ಅದು ಮಲ್ತೊನುವೆರು. ಈಶ್ವರಾರ್ಥವಾದ ಕೊರ್ಪೇರು. ಆಯ್ನೆರ್ದವರ ಭಗವಂತಗ ಕೊರಿಯರೆ ಅಕುಲ್ದಾನ ಕಂಗಾಲಾದುಲ್ಲೇರೆ. ಪಣ ಈಶ್ವರ ಕಂಗಾಲಾದುಲ್ಲೇರ. ಈಶ್ವರನ ಪುದರ್ಡು ಬಡವರಿಗೆ ದಾನ ಕೊರಿಯರಡ ಐಕು ಪ್ರತಿಯಾದ ಈಶ್ವರ ಕೊರ್ಪೇರು ಬಂದು ತೆರಿವೇರು. ಅವು ನನೊಂಜಿ ಜನ್ಮಡಂತೂ ತಿಕ್ಕೊಂಡು ದಾನ ಕೊರಿಯರಡ ಗ್ರಹಣ ಬುಡ್ಕೊಂಡು ಬಂದು ಪನ್ಪೇರು. ಬ್ರಹ್ಮ ಬಾಬಾ ತೆರಿಪೇರು ಯಾನು ಬಾಬಾಗ ಮಾತೆಲ್ಲ ಕೊರ್ದು ಬಿಡಿಯೆ. ಶರೀರ ಮಿತ್ರ ಸಂಬಂಧಿ ಇಂಚಿನಕ್ಲು ಮಾತೆಲ್ಲ ಬಾಬಾಗ ಅರ್ಪಣೆ ಮಲ್ತು ಬಿಡಿಯೆ. ಬಾಬಾ ಇನ್ನು ಮಾತಲ್ಲ ಈರ್ನಾದುಂಡು. ಈ ಸಮಯಡ್ ಇಡೀ ಪ್ರಪಂಚ ಗ್ರಹಣ ಪತ್ತದುಂಡು. ಅವು ಎಂಚ ಒಂಜಿ ಸೆಕೆಂಡ್ ಬುರ್ದು ಪೋಪುಂಡು. ಪತಿ ತೇರದು ಎಂಚ ಪಾವನಾಪ ಪನ್ಪುನೇನು ನೀ ಇತ್ತೆ ನಿಕುಲೆ ತೆರಿಯೊಂದರು. ಬೊಕ್ಕ ಬೇತಕ್ಲಿಗೆ ತೆರಿಪವರು ಆಂತರ್ಯೋಡು ತೆರಿಯೊಂದೆ. ಆಂಡ ಏರೆಗ್ಲ ತೆರಿಪೇರೆ ಆಪುಜಿ ಪಂದು ಏರುಲ ಪನ್ಪೇರೋ ಅಕುಲು ಒವ್ವೆ ಕೆಲಸಕ್ಕೆ ಉಪಯೋಗ ಆದುಪ್ಪುಜಿ. ಬಾಬಾ ತೆರಿಪೇರು ದಾನ ಕೊರಿಯರಡ ಗ್ರಹಣ ಬುಡ್ಪುಂಡು. ಯಾನ್ ನಿಕ್ಲೆಗ್ ಅವಿನಾಶಿ ಜ್ಞಾನರತ್ನನು ಕೊರ್ಪೆ. ಐನು ಮಾತೆರೆಗ್ಲ ಕೊರೊಂದು ಪೋಲೆ. ಅಪಗ ಭಾರತಗು ಅತನ ಇಡೀ ಪ್ರಪಂಚದ ಮಿತ್ತು ವಾ ಗ್ರಹಣ ಕುಲ್ದುಂಡೋ ಅವು ಜತ್ತದ ಪೋಪುಂಡು. ಬೃಹಸ್ಪತಿದ ದೆಸೆಯಾದುಂಡು. ಮಾತೆರ್ದಲ ಎಡ್ಡೆವು ಬೃಹಸ್ಪತಿ ದೆಸೆಯಾದುಂಡು. ಇತ್ತೆ ನಿಕ್ಲೆಗ್ ಗೊತ್ತುಂಡು ಇಡೀ ಪ್ರಪಂಚ ಐಟ್ಲ ವಿಶೇಷವಾದ ಭಾರತದ ರಾಹುನ ಗ್ರಹಣ ಪತ್ತುಂಡು. ಅವು ಎಂಚ ಬುಡ್ಪುಂಡು ಮೊಕ್ಲಂತು ಬೇರಂತು ಬಾಬಾದುಲ್ಲಿರತ್ತೆ. ಬಾಬಾ ನಿಕ್ಲೆರ್ದು ಪರತೆನ್ ದೆತ್ತೊಂದು ಪೊಸತೇನು ಕೊರ್ಪೇರು. ಇಂದೆಕ್ ಬೃಹಸ್ಪತಿ ದೆಸೆ ಪಂದು ಪನೊಡಾಪುಂಡು. ಮುಕ್ತಿ ಧಾಮೋಡು ಪೋಪುನಾಕ್ಲೆಗ್ ಬೃಹಸ್ಪತಿ ದೆಸೆ ಪಂದು ಪನ್ಪುಜೇರು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲೆಗ್ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲೆರ್ದ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಒಂಜಿ ಸದಾ ಖುಷಿಟು ನರ್ತನ ಮಲ್ಪರೆ ಸತ್ಯ ಬಾಬನೊಟ್ಟಿಗೆ ಸದಾ ಸತ್ಯವಾದ ಪೋಡು ಎಂಚಿನೆಲ್ಲ ಮುಚ್ಚಿದ್ದಿಯರ ಬಲ್ಲಿ. ರಡ್ಡು ಬಾಬನವ ಅವಿನಾಶಿ ಜ್ಞಾನ ರತ್ನನು ಕೊರ್ಪೆರೋ ಐನು ಮಾತೆರೆಗ್ಲ ಪಟ್ಟೊಡಾಪುನು. ಜೊತೆ ಜೊತೆಗೆ ಶಿವಬಾಬನು ತಮ್ಮ ವಾರಸ್ದಾರಾದ ಮಲ್ತೊಂದು ಮಾತೆಲ್ಲ ಸಫಲ ಮಲ್ಪೊಡಾಪುನು. ಇಂದೆಟ್ಟು ಜಿಪುನಾಯರವಲ್ಲಿ. ವರದಾನ. ಬಿಂದು ಬೊಕ್ಕ ಹಣಿತ ಮಹತ್ವನ್ ತೆರಿದು ತಮ್ಮ ಶ್ರೇಷ್ಠ ಸ್ಥಿತಿನ್ ಮಲ್ತೊನ್ನಕಲೇ ಸಿದ್ಧಿ ಸ್ವರೂಪ ಭವ. ಶಿವ ಪರಮಾತ್ಮನ ಪೂಜೆಡ್ ಒಂಜಿ ಬಿಂದುದ ವಿಶೇಷತೆ ಉಂಡು. ನನೊಂಜಿ ಹನಿ ಹನಿತ ವಿಶೇಷತೆ ಉಂಡು. ರಡ್ಡುಲ ತಮ್ಮ ಮಹತ್ವ ಉಂಡು. ಆತ್ಮ ಬೊಕ್ಕ ಪರಮಾತ್ಮ ಪ್ರಕೃತಿದ ಈ ಆಟ ಪಂಡ ಡ್ರಾಮ ಮೂಜೆತ ಜ್ಞಾನ ಪ್ರತ್ಯಕ್ಷ ಜೀವನದ ಬಿಂದುವೆ ಅನುಭವ ಆಪುಂಡು ಬೊಕ್ಕ ಹನಿಯಾದುಂಡು. ಶುದ್ಧ ಸಂಕಲ್ಪದ ಸ್ಮೃತಿ ಒಯ್ದು ಮಿಲನ ಮಿಲನದ ಸಿದ್ಧಿದ ಅನುಭವ ಆಪುಂಡು. ಆತ್ಮಿಕ ವಾರ್ತಾಲಾಪಡು ಪ್ರಾಪ್ತಿದ ಶೀತಲ ಹನಿಕುಲು ಬಾಬನ ಮಿತ್ತ ಪಾಡ್ವೆರು. ಇಂದೆರ್ದೆ ಶ್ರೇಷ್ಠ ಸ್ಥಿತಿಯಾದ್ ಬುಡ್ಪುಂಡು. ಇಂದೆತ ನೆನಪಾರ್ಥ ಭಕ್ತಿ ಇಡ್ಲ ನಡತೊಂದು ಬರ್ಪುಂಡು. ಸ್ಲೋಗನ್ ಹೆಚ್ಚ ಪಾತೆರ್ನವರ್ದ ಬುದ್ಧಿದ ಶಕ್ತಿ ಕಡಿಮೆ ಆದ್ ಬಿಡ್ಪುಂಡು. ಆಯ್ನೆರ್ದವರ ಒಂತೆನೆ ಆಂಡಲ ಮಧುರವಾದ ಪಾತೆರ್ಲೆ. ಅಚ್ಚ ಓಂ.